ಲಕ್ಕಂಬೆ ಗಂಟೆ ಲಕ್ಕಬೆ ಅಮ್ಮ ಅಮ್ಮ पूरा आइटम बतोंदा रहता पतोंता लांग फायर लुंड मारे ನನ್ನ ಓಪನ ರೋಡ್ ಎಂಚೊಂಡ ನನ್ನ ಇವರ ಬಲ ಮಾರಯ ಅಲುದದ ಗೆಟ್ ಪಂಡಲ್ಲ ಬಲಂಬೆ ಅವಲ್ ಬೋದು ಜಾಲಿ ಮಲ್ಪುಗ ಪತ್ತೇಂದು ಕುಲಿಯ ಬರ್ರಾಪ್ಜೆ ನೀರು ಪೂರ ಪತೊಂದು ಅಲ್ಲಲ್ಲ ಉಂತ್ಯಾರ ಬರ್ಕೆ ಬೇಕಾ ಬಾಟ್ಲಿ ಉಂಡತಾ ಹೌದು ಕಾ ಒಂಜಿ ತೂಕ ಎರಂಜಿ ಮಲ್ಪುಗ ಪಾಯ್ತಾ ఉంటల అయి ఉంటాయి ఓ అన్న ಬಂಡಾಗೆ ಪಾಲ್ಸರಿ ಪೋಪನ ಸಾದಿ ಇಟ್ಟೆನ್ನ ದುಯೆ ರೋಡು ಚೂರು ದುಂಪೋಲೆ ಫಸ್ಟ್ ದ ಲೆಫ್ಟ್ ಐಟೆನಾ ಐಟೆ ಪೋಂಡ ಲೆಫ್ಟ್ ಗತಿ ಲೆಫ್ಟ್ ಗೆ ಸರಿನಾ ಓಕೆ ಸರಿ కొన్నుది వచ్చిన యబో ఇంచిన కాడు మర్రే అంత్య పిలిలైపు పొడిగలప్పుడు మరే పెరిక్కు పోగిపోగి ಸಿಂಹಗಂಗ ಹೋಗಿಪೋ ಅವು ಕಾಗ್ತಾ ರಾಜತ್ತ ಸಿಂಹಗದಲ್ಲ ಪೋಡಿಯಣದಲ್ಲ ಇಜ್ಜಿ ನಮ್ಮ ಮರ್ಯಾದೆ ಗುರುಪನಾತಿ ನಿಗ್ಲಪುರ ಕೇಂದ್ರಿಜ್ಜ ಕುದುರೆಗೆ ಜ್ವರ ಬರು ಬರಗಿಯ ವ್ಯಾಕ್ಸಿನ್ ಕಪ್ನ ಬುಕ ನಮ್ಮ ಕೈತಲ್ಲ ಕೊರ್ರಾಪಚಿ ದೂರೋಡು ದಕ್ಕಡವು ಇದನ್ನ ತೋರಿಪ್ಪು ಕುಪ್ಪಿ ಚೂರ್ಲೆಪ್ಪು ಕುಪ್ಪಿ ಅತ್ತಾವು ಮುಳ್ಳು ಮಾರ್ರೆ ವಾ ಒಂಜಿ ಕಿಪ್ಪೆ ಮಾತೆಲ್ಲ ತೂವನ್ಲೆ ಉಂಬರಿಪೋ ಉಂಬರಿತನ್ನ ಕಜಿದ ಕಿಸೆಕ್ ಬಾಡೊಂದು ಇಲ್ಲಿ ನೀರು ನಿಂತಿದೆ ಜಾರು ಜಾಗ್ರತೆ ಯಾಂಗೆ ಎಕ್ಕಾಗೆ ತೂತೆ ಇಂಬಿ ನೀರು ಸುರುತು ಇಲೆಕ ಮಲ್ಪಿ ಅಂದೊಂತೆ ಸಾಲ್ ಸರಿ ಉಂಡು ಅಂದಂದು ಸರಿ ಉಂಡು ಡಾಮರ್ ಪೂರ ಪಾರ್ದು ಬಾರಿ ಶೋಕ್ ಉಂಡು ಹಿಂಗ ಪಾತೆ ಇರ್ಪೇದ ಅವಳೊಂಜಿ ಇಲ್ಲು ತೋಚುಂದು ಮಾರೆ ಪೊಯ್ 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 ಆ ಇಲ್ಲಲ್ಲಿ ಏರ್ಲ ಇಜ್ಜೇರ ಅಂದ್ರಿ ಏರ್ಲ ತೋಜ್ಜೀರು ಬಾಕಿಲ ಓಪನ್ ಗತ್ತ ತೂಕ ಪೊಯ್ ಲೆತ್ತದು ತೂಕ ಗೆವಪುಂಡು ನರ ಮಣಿಪೋಡು ಅಣ್ಣ ಓ ಅಣ್ಣ ಅಣ್ಣ ಓ ಅಣ್ಣ ಅಣ್ಣಿ ಇಜ್ಜಿರಾದಿ ಪೊಡು ಅಕ್ಕಲ್ಲೆ ಅಕ್ಕ ಓ ಅಕ್ಕ ಈ ಪೋತಲು ಬೆಲ್ಲು ಬಾಗಿ ಈ ಬಲ್ಲೆಡು ಬೆಲ್ಲೋಲ್ ಪಡ್ತೀಯಾ ಅಂಚಾಂಗ ಕುಕ್ಕುಲು ಬಾಗಿ ಚೆಕ್ ಹೆಕ್ ನಿಖಿಲ್ ಮುಲುಂತೋನ್ಲಿ ಯಾನ್ ಕಂಡಿನ ಲಿಕ್ಕದು ಬರ್ಪೆ ನಿಖಿಲು ಉಲ್ಲರತ್ತ ಉಲ್ಲ ಇವು ಅಣ್ಣಯ್ಯ ತಮ್ಮಯ್ಯ ಬಾರೋ ಅಣ್ಣನ ಮಡಿಲ ಸೇರೋ ಎಂಚಿನ ಕುಲ ಮಾರೆ ಕುಲ ಅಮ್ಮೆತ್ತು ಕುಲೆ ಕಪ್ಪು ಕುಲೆ ಕಪ್ಪತ್ತು ಕೇಸರಿ ಕೇಸರಿ ಕೆಂಪೊಳ್ತು ನೀಲಿ ಎಂಚಿ ಸಾಮಾರು ಯಬ್ಬ ಕುಲೆತ್ತು ನರಮಣಿ ಅಣ್ಣ ಎಬ್ಬೋ ಯಾರ ಮನೆಗ್ಲೆ ಹಾಯ್ ಆಯಿಂದ ಕಡೆ ಗೊತ್ತಾ ನಿಲ್ಕನ ಏನೈತ ಕಲ್ವಿ ಅಂಚತ್ತಿ ಎಂಕ್ಲೀರೆಗ ಹಾಯಿಂದ್ ಬನ್ನಿ ಅಂಚೋಟೆ ಅಂಚ ಬಂಡ ಫಸ್ಟ್ ಟೈಮ್ ಭೇಟಿ ಆನಾಗ ಪನ್ಪುಂಜಿ ಕ್ರಮಯಿ ಅಂದ ಅಂಚೆ ಎಂಕ್ಲ ಗೊತ್ತುಂಡು ಒಬ್ರು ಅತ್ತಿ ಒಬ್ರು ಅಂಚೋಟೆ ಮೆಕ್ಕಿ ಪಾಲಯಾಗಿ ಪನ್ಪುಂಜಿ ಕ್ರಮ ಅಂದ ದಾನ ಆತನಿಗ್ಲೆ ಮುಲ್ಪೊಂಜಿ ಪಾಲ್ಸ್ ಉಂಡಿಗೆತ್ತ ಅವೇಂತು ಎರವತ್ತನೆ ಅಂದ ಎಂಕ್ಲೆ ಏರ್ನು ಗೊತ್ತಾಂಡ ದಾನ ಗೊತ್ತಾವಂದೆ ಏರು ಅವೇ ನಿಗ್ಲಿ ಏರ್ ನಿಗ್ಲಿ ಅಲ್ಲಯ್ಯ ಓ ಮೂಜಿನ ಅಲ್ಲೇನ ಅಣ್ಣ ಎಂಕ್ಲ ಕುಡ್ಲಾಡ್ದು ಬತ್ತನೆ ಮುಲ್ಪೊಂಜಿ ಪಾಲ್ಸ್ ಉಂಡಿಗೆತ್ತ ಅವು ಒಲ್ಪಂದು ಎಂಕ್ಲ ಕೊಂಜಿ ಸಾದಿ ಬೋಡಿ ಇತ್ತಂಡು ಓ ಪಾಲ್ಸದ ಇರತ್ತಣ್ಣ ಅಂಚೆ ಒಟ್ರಾಸ್ ಪೂತು ಏರಾಪುಜಿ
ఫస్ట్ నికలే నడుతుడు ఇందే ఐక్ మండే చమల్ పొడి చెప్ప ఇందే ఇప్పడి రేడా ఖర్చిగా ఖర్చిగా ఏ ಒಂದು ನಿಮಿಷ ನಾನು ಮಾಲೆಗೆ ಪಾಡದು ಬರ ಸರಿ ಸರಿ ಆವು ಹೊಸ ಮಾಲೆ 20 ರೂಪಾಯಿ ಹೊರತೆ ಏತೆ ಇರುವ ಓಕೆ ಓಕೆ ಇರುವ ಓಕೆ ಆಯ್ತು ಇರುವ ಅನ್ನ ಸೂಜಿ ಸೂದಕ್ಕದ ಅವತ್ತಿಯೇ ಕಾರಿಗೆ ಬಡ್ ನಾವು ಈ ಸೂಪರ್ ರಪ್ಪ ನೆನಪಾಡಿ ಇನ್ನು 3 ಸಾಲ್ಪನೆ ಬಾಕಿ ಆಗ್ತದ್ಯಾ ಕರ್ಮ ಹೆಚ್ಚಿನ ಅವಸ್ಥೆ ಒಂಜಿ ಜನ ಮಾರೆ ಅಪ್ಪ ಬೇ ಸುಮಾರು ದೂರ ಉಂಟು ಬರ ಬಾರ ನಿಕ್ಲೆ ನೋಡ ಪುಳೆತ್ತ ಅಣ್ಣ ಬಾಕ್ಲು ಬಾಡ್ದಿಜಿ ಬಾಡೋಡ ಏ ಪಾಡಂಚು ಮಾರೆ ಪಾಡು ಹೋಗ ತೆಪ್ಪಿರ ಈ ಬಲ ಮರವ್ರೆ ಏ ಬಾ ಅತ್ತಿಯೇ ರಾಮಣ್ಣ ಈತ್ ಮಲ್ಲ ಕಾಟ್ ಈರು ಒರಿಯ ಉಪನ ತಮಾರೆ ಚಿಂಪಾಂಜಿ ಕರಡಿ ಪುರ ಬರ್ಪುಜ ಏ ಕರಡಿ ಬರ್ಬಿಡು ಇರಿಗೆ ಪೊಡಿಯ ಬುಜ ಎಕ್ಕವಡಿಗೆ ಬುಜಿ ಸಾಧಾರಣದ ಕರಡಿ ಅರೆಂತೂದು ಬಲಿಪು ಕಾರಕಟ್ಟಿತ್ತಂಗ ತಿಂತೋಲಿಂದು ಕರಡಿದು ಗೊತ್ತಾವು ಒಂಜಿ ನಿಮಿಷ ನಮ್ಮ ಇನಿ ಫಾಲ್ಸ್ ದಡೆ ಪೋಂದುಲ್ಲ ನಂಕಿನಿ ಏರ್ನ ಕಿರಿಕಿರಿ ಪೆರಬಲ್ಲಿ ನಮ್ಮ ಮೊಬೈಲ್ ಸ್ವಿಚ್ ಆಫ್ ಅನ್ಪಡು ಅವು ಸರಿ ಮಾಂತೆರ್ಲ ಮೊಬೈಲ್ ಸ್ವಿಚ್ ಆಫ್ ಅನ್ಪಡು ಕೇಟ ನಮ್ಮ ಆಡೆ ಪೋಯಿ ನಡುದು ಕಾಯನ ಫೋನ್ ಉಮ್ಮೆನ ಫೋನ್ ಒಂದು ಕಿರಿಕಿರಿ ಬರ್ರವಲ್ಲಿ ಗೊತ್ತಾಂಡದ ಯಾನ್ ಮೊಬೈಲ್ ಸ್ವಿಚ್ ಆಫ್ ಮಾಡ್ಪುಜಿ ದಯಪಂಡೆ ಎಂಕಿ ಎಮರ್ಜೆನ್ಸಿ ಕಾಲ್ ಬರ್ಪುಂಡು ಅಲ್ಲ ಮೇನ ಸುರುವಾನ್ ಬಿ ಅಲ್ಪ ಲಂಚನೆ ಮಲ್ಲ ಸಮಾಜ ಸುಧಾರಕಂಗ ಆ ಜನದ ಮೋನೆ ದುಡ್ಡು ಗೊತ್ತಾಗ್ಬಿಡು ಮರೆ ಮಲ್ಲ ಸಮಾಜ ಸುಧಾಕಾರಿ ಸುಧಾಕರಿ ಅತ್ತಿಯವು ಸುಧಾರಕಿ ಹಚ್ಚಬಟ್ಟ ಅಂಚಂಡ ಒಂದು ಬದಲಾವಣೆ ಓಲವು ಅದರ ಬದಲಾಯ್ತು ನಾನು ಸುಧಾರ್ತ ನಾನು ಹಾಕಿ ಉಂದಿ ಆಡೆ ಪೋರ ಮಾರ್ಗ ಇಜ್ಜಿದಾನೆ ಮಾರ್ಗಿತ್ತು ನಾವು ನರಮನೆ ಅಂತ ಬಂದಾತು ಉಂಬುರು ಉರ್ಲುದಿಡ್ಯಾರಾಪ್ಲಿ ಇಂದೇ ಉಂಬುರು ಉರ್ಲಿಡ್ರಾಪ್ ಜನಕ್ಕೇನೊಂದು ಲೇರು ಉಂಬರ್ಗ ಉರ್ಲಿದಿಡ್ನತ್ತು ಮಕ್ಕರಿದಿಡ್ನಡ್ಡ ದಿಗ್ಲೆ ಸಂಬಳ ಆಯ್ತುಂಡು ಸಂಬಳ ಎಂಕ್ಲಿಗೆ ನಾನು ಉದುಕುರ್ಪೇನೆ ದಿನಕ್ಕ ದಿನಕ್ಕೂ ದಿಗ್ಲೆ ಮರಲ ಮರ ಆಯಿ ದಿಗ್ಲೆ ಐದು ಮರದಲ್ಲ ಕೋರಿ ಗುರ್ಚಾರ ಸೇರ್ತಲ್ಲ ನಾನು ತಯ್ಯೋ ಬರ್ಪೇನೆ ಅಂದ ಅವು ಎಡ್ಡೆ ಉಂದೇಕ್ ಸ್ಟೇಟಸ್ ಉಂಡಿ ಎಡ್ಡೆ ಸ್ಟೇಟಸ್ ಇಂಚಪುರ ಇನ್ಸರ್ಟ್ ಮಲ್ತ ಪೊಂಡೆಜ್ಜ ಎಡ್ಡೆ ಮರಿಯ ದಿಕ್ಕೊಂಡು ತುಲೆ ಆಯ ಪೂರ ಎಡ್ಡೆ ಜಾವ್ ಪುರ್ಲಿ ಜಾವಣಿ ಮೋನಿದಿಲೆಗೆ ಮೋನೆ ತುಂಡ ಸಾಧ್ಯ ಹೋಜ ಚಪ್ಪಲ್ ಜೊತೆ ಕೈಟ್ ಬರ್ತಲ್ಲೇ ಜಾರು ಜಾಗ್ರತೆ ನಿಲ್ಲವಲ್ಲ ಅಬ್ಬಾ ನೀರು ಕೋಡ್ನು ಮರ ಅಂದು ಮಾರ ಎಲ್ಲ ಜಾರು ಅಬ್ಬ ಅಂಚ ನಡತು ಸಾಕಾಂಡು ದೇ ಚೂರು ಕುಲ್ಲುಗನೆ ನನ್ನ ಎತ್ತುಂಡಿ ಮತ್ತೆ ಎತ್ತಿರತ್ತದೆ ನೀರು ಬರೋ ಸೌಂಡಿಗೆ ಎನ್ನೋದ್ಲೆ ಫಾಲ್ಸ್ ಬತ್ತನು ಪೋಯ್ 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 ಆಯ್ಸಪ್ಪ ಇಂಚಿನ ಪ್ಲೇಸ್ ಮಾರ್ರೆ ಸೂಪರ್ ಇಂಚಿನ ಪ್ಲೇಸ್ ಯಾ ಅತ್ಯ ಈತ ನೀರು ಇಪ್ಪುಣು ಅನ್ನೋದು ಗೊತ್ತೇ ಇಜ್ಜಾನು ಮಾರೆ ಫುಲ್ಲು ಜಾಲಿ ಅನ್ಪೋಡು ಏತ್ ಬೋಡು ಆತ ಜಾಲಿ ಮಲ್ಪ್ಲೆ ಬೇಗ ಬಿದ್ದ ಮೊಬೈಲ್ ಆಫ್ ಅಲ್ಪ್ಲೆ ಜಾಲಿ ಮಲ್ಪೋಡು ಆಂಡು ಮರೆ 90 ಪಾಡ್ಪಾರ ಪಾಡ್ಪ ಭಯ್ಯ ಮಾತ್ರ ಓ ದೇವ ಜನ ಬಾಂಡಿಯ ನಿಕ್ಕೆ ಎಣ್ಣ ಬೇಲೆ ಬೋಡ ఏ జగ్గా నిన్న ఫోన్ రింగ్ అవుతుండ్యా దే ఫోన్ రింగ్ అవుతుండ్యా దే ఆడ ఫోన్ రింగ్ అవుతుంది ಚಮಲ್ತಿಜನೆ ಅವಳು ಫೋನ್ ಮತ್ತೆ ಬೇಕಲ್ಲ ತೂ ದೊರಕ ಬೇಗ ತೂಲೆ ಎಕ್ಕಡ್ದಿಂಜಿ ರಿಂಗ್ ಆಪುಡು ಏ ಬೋದು ಬರಡು ಮಾರೆ ನಮ್ಮ ಜಾಲಿ ಅನ್ಪುಗ ಅಡ ಮೊಬೈಲ್ ಸ್ವಿಚ್ ಆಫ್ ಅನ್ಪೇರಂತನೆ ಅವ ಆನ್ ಮಂತಿ ಇತ್ತಿ ಹಲೋ ನವೀನಣ್ಣ ಪಲ್ನಿ ಅಂದ ಪೊಂಜೂಗ ಓಣಿಗೆಟ್ಟಿವ ನಾಲ ಅಂದ ಅಂಡ ಇತ್ತೆ ವ್ಯವಸ್ಥೆ ಮಲ್ಪೆ ಅವ ಓಕೆ ವ್ಯವಸ್ಥೆ ಮಲ್ಪೆ ಓಕೆ ಅಪ್ಪಗಂಡ ಅವ ಏ ಇಡಬಲೆ ನವೀನಣ್ಣಿ ಕಾಲ್ ಮಲ್ತೀರು ಒಂಜಿ ವಿಷಯ ಬನ್ನೇರುಂಡ್ಯಾ ಒಂಜಿ ಪೊಂಜೋಗು ಸೀರಿಯಸ್ಗೆ ನೆತ್ತಿರು ಬುಡಿಗೆ ಇಡಬಲೆ ಈ ಮಂಟಪದ ಕುಲ್ಲು ಮಾರೆ ಸಾವು ಇಂಚಿನ ಮಾರಾಣಿನ ಏಪ್ರಿಲ್ ಬಲೆನ ನೆತ್ತಿರು ಬೋಡುಂದು ಈ ಬಲ ಚೂ ಇಡಬಲ ಪನ್ಪೆ ಆಂಡ್ ಇಂಚಿನ ಸಾವಿಯ
ಆಯ್ತಯ್ಯ ಕೊಂಚ ಕೊಂಚವು ಆಕ್ಸಿಡೆಂಟ್ ಆಗ್ತಿದ್ಯಾ ನೆತ್ತಿರ್ ಬೋಡಿಗೆಯ 4 ಬಾಟ್ಲಿ ನೆತ್ತಿರ್ ಬೋಡಿ ನಾವಿನ್ನ ನೀ ಕಾಲ್ ಮಾಡ್ತೀವಿ ಎತ್ತಿ ಬೋಡಿಗೆ ಅಂದಂದು ಏರೆ ಡಿಪ್ಪು ಮಾರ್ರೆ ಅಂತ ಅವ್ವಿ ಮುನ್ನನ್ ಲೆಪ್ಪಿಯ ಆಯ್ತೆ ಇಟ್ಟಿವಲ್ಲ ಏ ಮುನ್ನ ಅರ್ಜೆಂಟ್ ನಿನ್ನ ಓಣೆ ಗಟ್ಟಿಯತ್ತ ಅಂದು ಅವೇ ಕೊಂಚವು ಆಕ್ಸಿಡೆಂಟ್ ಅದು ಸೀರಿಯಸ್ ಉಳ್ಳೇರಿಯಾ ಓಣೆ ಗಟ್ಟಿ ನೆತ್ತಿರ್ ಬೋಡಿಗೆ ಎಂಚಿನ ಮರ ನಿನ್ನ ಕರ್ಮದ ಎಂಗ್ಲ ಈ ಕಡೆ ಬಂತ ಜನ ನಿನ್ನ ಫೋನ್ ಸ್ವಿಚ್ ಆಫ್ ಮಲ್ತಲ್ಲ ಅಂದು ಇದಾಗಲೇ ನೆತ್ತಿರು ಮುಗಿಲಿ ನೆತ್ತಿರು ಪೊಕ್ಕಡೆ ಈ ಸ್ವಿಚ್ ಆಫ್ ಮಲ್ ಫಸ್ಟ್ ಬಲ ಏ ಪ್ಲೀಸ್ ಬಲ ಬಲ ಮುನ್ನ ಉರ್ಪಯ್ಯ ಒಂಜಿ ಜಾಲಿ ಮಲ್ಪಕ ಮಾರೆ ಬಲೆ ಪೋಯಿ ಬಲೆ ಹೆಂಚಿನ ಮರ ಎಂಕ್ಲೆ ಈ ಕಡೆ ಪಂಡ ಫೋನ್ ಸ್ವಿಚ್ ಆಫ್ ಮಲ್ತಲ್ಲ ಎಂದು ಹೆಕ್ ಮರ್ಲು ಅತ್ತನೆ ಕಾಪುಡು ಮಾರೆ ಇನ್ನ ಈ ಕಡೆ ಸ್ಟಾರ್ಟ್ ಆತನ ಅಲ್ಪ ಆಗ ಫೋನು ಬ್ಯಾಗ ಫೋನು ಸ್ವಿಚ್ ಆಫ್ ಮಲ್ ಫಸ್ಟ್ ಬಲ ಅಂಚತ್ಯ ಒಂಜಿ ಕೊರ್ಪಯ್ಯ ಒಂಜಿ ಹೆಲ್ಪ್ ಮಲ್ಪುಗ ಮರ ಗಾಡಿಲ ನಮಟನೆ ಉಂಡು ಬುಕ್ಕದಾನೆ ಅರ್ಧ ಗಂಟೆ ಎತ್ತುಂಡು ದಾದ ಗಾಡ್ಲ ನಮ್ಮ ಯಾವಡು ನೆತ್ತೆರ್ಲ ನಮ್ಮ ಯಾವಡು ಇಂಕ್ಲೆ ಮರ್ಲುಂಡ ಪ್ಲೀಸ್ ಆ ಪೊಂಜನ ಇಲ್ಲದಾಗಲಿ ಇರ್ಲಿ ಇಜ್ಜೇರಾ ಅಕ್ಕಳು ವ್ಯವಸ್ಥೆ ಮಲ್ತೊಂಡು ಇರು ನಿಕ್ಕದಾಯ ಮಂಡೆ ವೆಚ್ಚ ಮಾರೆ ಆತು ಅಂಚತ್ಯ ಏನ ಓಣೆಗೇಟು ಅಂಡ ಯಾನ್ ಕೊಡ್ತೇವೆ ಮಾರ ಪ್ಲೀಸ್ ಎಂಚಿನ ಗೊತ್ತುಂಡ ಇಂದ ನೆತ್ತಿರು ಉತ್ಪತ್ತಿ ಮಲ್ಪನ ಅಂಚಿನ ತಂತ್ರಜ್ಞಾನ ಓಲ ಇಜ್ಜ ಏ ಪೋ ಮಾರೆ ಅವರ ಮಂಡೆ ಸಮಾಜದ ಪೂರ ಎಂಚಿನ ನರಮಣಿ ಮಾರ ದಾಯ್ತಾ ದಾಲ ಐ ವಾಂಟ್ ಪಾಡ್ ಮಾರೆ ಈ ಬಲ ಇಂಚಿ ಹಲೋ ನವೀನಣ್ಣ ಯಾನ್ ವ್ಯವಸ್ಥೆ ಮಲ್ತೊಂದುಲ್ಲೆ ಯಾನಿತ ಫ್ರೆಂಡ್ಸ್ನ ಕ್ಲೇಡ ಪನೊಂದುಲ್ಲೆ ವ್ಯವಸ್ಥೆ ಮಲ್ತೊಂದುಲ್ಲೆ ಒಂತೆ ಪೊರ್ತು ಒಂಜಿ 10 ನಿಮಿಷ ಪನ್ಪೆ ಆ ಒಂದೇ ಹಾ ಸರಿ ಇಡಿ ಬಲಿ ಆಯ್ತಯ್ಯ ಆಯ್ತ ಸಾವ್ಯ ನಿನ್ನ ನವೀನ ನೀ ಕೂಡ ಕಾಲ್ ಮಲ್ತೀರಿಯಾ ನೀ ಕೆ ಕಡೆ ಬಂತೀಯನಲ್ಲ ವ್ಯವಸ್ಥೆ ಆತಿಜಿಗೆ ಮಾರ ಎಂಚಿನ ಮಾರ್ರೆ ಥೂ ಜಾಲಿ ಮಲ್ಪುಗ ಬಲ ಮಾರ್ರೆ ಜಾಲಿ ಮಲ್ಪುಗ ಎಂಚಿನ ಕರ್ಮ ನಿನ್ನ ಬೇನ ಫೋನ್ ಹಿಡಿದವ್ರ ಪೂರ ಹಾಲಾಣ ಮಾರ್ರೆ ಸರಿ ಹೋಯ್ ನಮ್ಮ ಎಂಚಿನ ಮಾರ್ರೆ ಕಡೆ ತಿಂದೆ ಸರಿ ಹೋಯ್ ನಮ್ಮ ಹೋಯ್ ಅಣ್ಣ ತಿಗಲೇ ದೀಂಡು ಪೂರ ಬೇರೆ ನೆಟ್ಟಿರ್ತಾರ ಮಾರ ಜ್ವಾಲಿ ಜೋಲಿ ಇಚ್ಚಿ ಮಾರ ಬೇರೆ ನನ್ನ ಬಣ್ಣ ಬಿಡ್ತೇವರು ಹೋಗ್ಕಡೆ ಎಂಕ್ಲ ಜಾಲಿಂದ ಬರ್ತೀನಿ ಮುನ್ಪೊಂಬೇನ ಬೇತೀನಿ ಪೊಯ್ ಜಾಲಿ ಆಟ ಬೋಪಣ್ಣ ಜಾಲಿ ಇಂಚಿನ ಮುಲ್ಪ ಮೂಡ್ ಔಟ್ ಅಂಡ್ ಅಂದ ಆಯರ್ದಾಯರ ಮಾರ್ರೆ ಫೋನ್ ಸ್ವಿಚ್ ಆಫ್ ಮಲ್ತುನ ಸಮಸ್ಯೆ ಇಜ್ಜ ಅಂಡ ಏ ಮುನ್ನ ಅಪ್ಪುಂಜು ಡೆತ್ ಅಂಡ್ಯ ಅಂದ ಹೋಂಡ ನೀ ಕೊಂಚ ಗಮ್ಮತ್ತುಂಡು ಅಂಚಂಡ ಏ ಅಂಚ ಪನೋಡ್ಚಿ ಮಾರ್ರೆ ಏರ್ನ ಅಪ್ಪೇನದ ಅನ್ನ ನಂಕ್ ದಾಯ ಮಾರ್ರೆ ಬುಕ್ಕರಣ ಸುದ್ದಿ ಅಂಚತ್ತು ಮಾರ್ಯ ನಂಕೊಂಜಿ ನೆತ್ತಿರು ಕೊಡ್ದು ಅಪ್ಪುಂಜೋನು ಬದುಕಾರ ಅಂಡ ಇಜ್ಜತ ಛೇ ಒಂಜಿ ಕನಿಕರ ದಾಂತಿಲೆ ಕಮಲ್ ಪೆರವಲ್ಯ ಬೇ ನನ್ನ ಧರ್ಮಗಲೆ ತುಂದೋಪೆ ಬಂಡಲ್ಲ ಯಾನ್ ನನ್ನ ಬೇನೊಟ್ಟಿಗೆ ಬರ್ಪುಜ ಅಂದ್ಯ ಕಡೆ ಜನ ತುರುಕೆ ಮೇನ ಮೊಬೈಲ್ ದಕ್ಕೋಡಿಯಾ ಒಂದು ಏರಿಯಾ ಜಗ್ಗು ನಿನ್ನ ಅಮ್ಮಯ ಡೆತ್ ಆಯ್ನ ಎನ್ನ ಅಮ್ಮಯ ಅಂದು ಎನ್ನ ಅಮ್ಮ ಎನ್ನ ಅಮ್ಮ ದಾದ ಯಾನ್ ಮೊಬೈಲ್ ಸ್ವಿಚ್ ಆಫ್ ಮಾಡ್ತದೆ ತಪ್ಪು ಮತ್ತೆ ನೆತ್ತಿರು ಬೋಡಿದ್ರೆ ಎನ್ನ ಅಮ್ಮಗಿಯ ಹೆಂಗ್ ಗೊತ್ತಿ ಜನಿಯ ಎನ್ನ ಅಮ್ಮ ಮಾಡಿದ ಹೆಂಗ್ ಗೊತ್ತಿ ಜನಿಯ
ಬರ್ಪಾವ ಇದಾಗಿಂಚ ಬುಲಿಪ್ಪೋ ಮಾರ್ಯ ಕರಿನ ವಿಷಯ ಪೂರ ಕರಿತಾಂಡ ನಾನು ಬುಲಿತದಾದ ಪ್ರಯೋಜನ దాదాందు పంపడమేమన్నా నిన్న అమ్మ కూడా పేటకి మరదకి పోది పునగా ನಮ್ಮಿಂದಾದ ಪ್ರಯತ್ನ ನಾವು ಪಟ್ವಿ ಬಟ್ ಶಿ ಈಸ್ ನೋ ಮೋರ್ ಸಾರಿ. ನಾಲ್ ಬಾಟ್ಲ್ ನೆತ್ತರಿಗೋಸ್ಕರ ಏತು ಕಾಲ್ ಮಂತೆ ಮಣಿಕ್ಕೆ ಏತು ಕಾಲ್ ಮಂತೆ ನಿನ್ನ ಮೊಬೈಲ್ ಸ್ವಿಚ್ ಆಫ್ ನೆತ್ತಿರಿ ತಿಕ್ಕುದುಂಡ ನಿನ್ನ ಅಮ್ಮನ ಒರಿಪದುರಿ ಇವನ್ ಎಲ್ಲೇ ವಿಷಯ ಬತ್ತಂದು ಅಮ್ಮಡ ಗಲಾಟೆ ಅಂತ ಇಲ್ಲಿ ಬಿಡ್ದು ಭಯ ಅಕೇರಿಗೆ ಕಾರ್ಯಗಾನಲ ಬತ್ತೆತ್ತು ಅಂದಿನ್ಯೆ ಆಡ ಅಕ್ಕನ ಕಾರ್ಯ ಯಾನೇ ಮನ್ಪ್ಲೇ ಕಾಂಡ್ ನನ್ನ ಕನ್ನ ನೀರು ಪಾಡದು ದಾದ ಪ್ರಯೋಜನ ಐಕ್ಯ ಬನ್ಪುಣಿ ಎಲ್ಲೇ ವಿಷಯ ನಮ್ಮ ಕ್ಯಾರ್ಲೆಸ್ ಮನ್ಪೆರ ಬಲ್ಲಿ ಅವು ನಮ್ಮ ಮುದಲಿಗೆ ಬರ್ಪುಂಡು ಇನಿ ಅವು ತಿರುಗದು ನಿನ್ನ ಮುದಲಿಗೆ ಬೈದುಂಡು ಮುನ್ನ ಎಂಕುಲು ಬರ್ಪಾವ